ಆತ್ಮೀಯ ವೀಕ್ಷಕ ಬಾಂಧವರ ಪೊಸಕರಲ್ಲೊಂದು ವಿಶೇಷ ಪಾತ್ರಕತೆ ಇಂದು ಒಂಜಿ ಚೇತನ ಬಾಲ ವಿಕಾಸ ಕೇಂದ್ರ ಪನ್ಪನಂಚಿನ ಒಂಜಿ ಸಂಸ್ಥೆಗೆ ಎಡ್ಡೆ ಉದ್ದೇಶಗಾದ ಸೇವೆ ಸಂದ ಒಂದು ಶ್ರೀಯುತ ಸುರೇಂದ್ರ ಪೈಬಕ ಅವರ ಧರ್ಮಪತ್ನಿ ಶ್ರೀಮತಿ ಶ್ವೇತಾ ಸುರೇಂದ್ರ ಮೊಕಲು ಎಡ್ಡೆ ಉದ್ದೇಶಡು ಚೇತನ ಬಾಲ ವಿಕಾಸ ಕೇಂದ್ರ ಒಂಜಿ ಬುದ್ಧಿಮಾಂದ್ಯ ಪಂಡ ಭಿನ್ನ ಚೇತನ ಮಕ್ಕಳ ಜೋಕುಲ್ನ ಕೇಂದ್ರ ಅಂದು ನೆಟೆ ಬೇತೆ ಬೇತೆ ಜೋಕುಲು ತಂಕಲ್ನ ಆ ಒಂಜಿ ಕಲಿಕೆನು ಬೊಕ ಅಕಲ್ನ ಒಂಜಿ ರೀತಿದ ದಿನತ ಅಭ್ಯಾಸನ ಮಂತೊಂದುಲ್ಲೆರು ಅಕ್ಲೆಗ್ ಸಗಾಯ ಮನ್ಪುನಂಚಿನ ದೃಶ್ಯಡು ಮೊಕಲು ಎಡ್ಡೆ ಕೆಲಸ ಮಂತೊಂದುಲ್ಲೆರು ಈ ಅವಕಾಶನು ಅಕಲು ಬೇತೆ ಬೇತೆ ರೀತಿಯ ಅಕಲು ಉಪಯೋಗ ಮಂತೊಂದು ಆ ಶಾಲೆದ ಅಭಿವೃದ್ಧಿಗಾದ ಶ್ರಮಿಸೊಂದುಲ್ಲೆರು ಇತ್ತೆ ಸುರೇಂದ್ರ ಪೈಕಳ ನಮಗೇನೊಂದುಲ್ಲ ಸುರೇಂದ್ರ ಪೈಕಳ ಇರು ಚೇತನ ಬಾಲ ವಿಕಾಸ ಕೇಂದ್ರದ ಬಗ್ಗೆ ತೆರಿಪಾಯರು ಈ ಜೋಕಲ್ನ ಬಗ್ಗೆ ಇರೆಗ್ ಆಸಕ್ತಿ ಎಂಚ ಬತ್ತನು ಇಂಕ್ಲೆ ಒಂಜಿ ಸಮಾಜ ಸೇವೆ ಒಂಜಿ ಮಲ್ಪೋಡು ಪನ್ಪುನ ಒಂಜಿ ಉದ್ದೇಶ ಒಂಜಿ ದುಂಬುಡ್ದಲ ಇತ್ತುಂಡು ಐಕ್ ಒಂಜಿ ಸಮನಾದ ಒಂಜಿ ವೇದಿಕೆಯನ್ನು ಇಂಕ್ಲೆ ಒಂಜಿ ಯೂತ್ ಆಫ್ GSB ದಕ್ಲು ಈ ಶಾಲೆದ ಮುಖಾಂತರ ಪರಿಚಯ ಮಲ್ತು ಕೊಡ್ತೇರು ಅಂಚ ಎಂಕ್ಲು ಈ ಶಾಲೆಗೆ ಬೋದು ಅಲ್ಪದ ಜೋಕ್ಲೆನ್ ಮಾತ ತೂನಾಗ ನಮ್ಮ ಪರಿಸರ ಇಂಚಿನ ಯಥೋ ಜೋಕ್ಲುಲ್ಲ ವಾ ಇಲ್ಲಡೆ ಮಾತ ಉಲ್ಲ ಆ ಜೋಕ್ಲೆಗೆ ಮಾತ ಒಂಜಿ ಈ ಶಾಲೆದ ಬಗ್ಗೆ ಒಂಜಿ ತೆರಿಪಾವಡು ಪಂಡದು ಎಂಕ್ಲು ಆ ಶಾಲೆಗೆ ಒಂದು ಮಾಲ್ತ ನಿಕ್ಲೆಗೊಂಜಿ ಚೇತನ ಬಾಲ ವಿಕಾಸ ಕೇಂದ್ರದ ಜೋಕ್ಲೆಗೆ ಸಗಾಯ ಮನ್ಪನೊಂಜಿ ಒಂಜಿ ಅವಕಾಶ ತಿಕ್ಕದನ್ನೊಂದು ಪಂಡರು ಈತ ಅಲ್ತ ಜೋಕ್ಲೆಗ್ ಕಲ್ಪೆರೆ ಪಂಡ ಭಿನ್ನ ಸಾಮರ್ಥ್ಯದ ಜೋಕುಲು ಒಂಜಿ ರೀತಿ ಅಕ್ಲೆಗ್ ಲೋಕದ ಬಗ್ಗೆ ದಾಲ ಪರಿವೇ ಪೂಚಿ ಅಲ್ಪ ವಾಮಾತ ಸೌಲಭ್ಯಲುಂಡು ಆ ಜೋಕ್ಲೆಗ್ ಕಲ್ಪನಂಚಿನ ಜೋಕ್ಲೆಗ್ ಅಲ್ಪ ಮಾತಾ ರೀತಿಯ ಸೌಲಭ್ಯಲು ಉಂಡು ಇರ್ನ ಸ್ವರೂಪ ನಮ್ಮ ಜೋಕ್ಲೆಗ್ ಅಲ್ಪ ಇರ್ನ ಸ್ವಿಮ್ಮಿಂಗ್ ಆವಡ್ ಬೊಕ್ಕ ಇರ್ನ ಒಂದು ನಮ್ಮ ಸ್ಕೇಟಿಂಗ್ ಬೊಕ್ಕ ನಮ್ಮ ಸೈಕಲ್ ಬುಡ್ಪುನಂಚಿನ ವ್ಯವಸ್ಥೆ ಬೊಕ್ಕ ಪ್ರತಿಯೊಂದು ನಮ್ಮನದ ಎಕ್ಸಸೈಸ್ ನಮ್ಮ ಕಾಂಡೆ ಶಾಲೆಡ್ ಖಾಲಿ ಅಸೆಂಬ್ಲಿ ಮಲ್ತದ ಜೋಕುಲು ಬೇತೆ ಶಾಲೆಡ್ ಉಲೈಪೋಪ ಅಂಡ ಈ ಶಾಲೆಡ್ ಸ್ಪೆಷಲ್ ಇಂಚಿನಂದು ಪಂಡ ಆ ಅಂಚಿನ ಜೋಕ್ಲೆಗ್ಲ ಡೈಲಿ ಎಕ್ಸಸೈಸ್ ಮಲ್ತದ ಆ ಜೋಕ್ಲೆನ್ ಶಾಲೆದ ಉಲೈ ಕಡಪುಡ್ನಂಚಿನ ವ್ಯವಸ್ಥೆ ಉಂಡು ಐಡದ ಬೊಕ್ಕ ವಿಶೇಷತೆ ಪಂಡ ಬಯೋಮೆಟ್ರಿಕ್ ವ್ಯವಸ್ಥೆ ಉಂಡು ಅಕ್ಲವಲು ತಮ್ಮ ಇಂಪ್ರೆಷನ್ ಮಲ್ತದೆ ಶಾಲೆದ ಉಲೈ ಪೋಪುನಂಚಿನ ವ್ಯವಸ್ಥೆ ಎಲ್ಲ ಕಲ್ಪಿಸಿದೇರು ಐಡದ ಬೊಕ್ಕ ಅಲ್ಪ ನಂಗೆ ಜೋಕ್ಲೆಗ್ ಮಾತನ ಮನೆದ ಎಜುಕೇಶನ್ ಪಂಡ ಅಲ್ಪ ಇಂಚ ಪಂಡ ಒಂಜಿ ಆಕ್ಟಿವಿಟಿ ಪಂಡ ನಮ್ಮ ದಾಲ ಮಲ್ಪುನಂಚಿನ ಆಕ್ಟಿವಿಟಿ ಇಲ್ಲ ಎಜುಕೇಶನ್ ಇಲ್ಲ ಪಂಡ ಮಿಕ್ಸ್ ಆದ ಕೊರೊಂದುಲ್ಲೇರು ಐಡದ ಬೊಕ್ಕ ಅಲ್ಪ ಫಿಸಿಯೋಥೆರಪಿ ವ್ಯವಸ್ಥೆ ಇದೆ ಬೊಕ್ಕ ಬಾಲ್ ಥೆರಪಿ ಬೊಕ್ಕ ಇರ್ನ ಬೇತೆ ಮಾತ ರೀತಿಯ ಸೌಲಭ್ಯಗಳು ಅಲ್ಪ ಉಂಡು ಬೊಕ್ಕ ಇಂಚ ಪಂಡ ಐತೆ ಪಾತೆರಂದಿನ ಜೋಕ್ಲೆಗ್ ಪಾತೆರ್ ಪಾರ್ಲಕ್ಕೆಂಚಿನ ಸ್ಪೀಚ್ ಅಂಡ್ ಹಿಯರಿಂಗ್ ಕೇನಂದಿನಕ್ಲೆಗ್ ಅಂಚ ಓಡಿತಿನ ಒಂದು ಮೆಷಿನ್ಸ್ ಉಂಡು ಬೊಕ್ಕ ಟ್ರೈನ್ಡ್ ಟೀಚರ್ಸ್ ನಕ್ಲುಲ್ಲೇರು ಅಕ್ಲ ಸ್ಪೆಷಲ್ ವಿಯಡ್ ಅದು ಇರ್ನ ಸ್ಪೆಷಲ್ ಟೀಚರ್ಸ್ ಅಂದೇ ಉಳ್ಳೇರು ಅಂಚಿನ ಒಂಜಿ 3-4 ಟೀಚರ್ಸ್ ನಕ್ಲ ಉಳ್ಳೇರು ಬೊಕ್ಕ ನಡಪಂದಿನ ಜೋಕ್ಲೆಗ್ ಅಕಲ್ನ ಎಕ್ಸಸೈಸ್ ಮುಖಾಂತರ ಐತ ಪಂಡ ಸ್ಪೆಷಲ್ ಮೆಷಿನ್ಸ್ ಬೈತುಂಡು ಸೈಕಲ್ ಟೈಪ್ ಆ ಟೈಪ್ ಐತ ಮಾತನ ಮನದ ವ್ಯವಸ್ಥೆ ಎಲ್ಲ ಉಂಡು ಐದು ಬೊಕ್ಕ ಈತ ತಂದೆ ಆ ಜೋಕ್ಲೆಗ್ ಪಂಡ ಕೆಲವು ಆಕ್ಟಿವಿಟೀಸ್ ಎಲ್ಲ ಮಲ್ಪಾವೇರ ಅವಳು ಪಂಡ ನಮ್ಮ ಐತೆ ಮೆಡಿಕಲ್ ಶಾಪ್ಡು ಪಾಡ್ನ ಒಂದು ನಮ್ಮ ಮಾತ್ರೆ ಪಾಡ್ನಂಚಿನ ಒಂಜಿ ಕವರ್ಸ್ ಐದು ಬೊಕ್ಕ ನಮ್ಮ ಶೋರೂಮ್ಡು ಕೆಲವು ಬಾರ ಶೋರೂಮ್ಡು ಕೊರಪನಂಚಿನ ಕವರ್ಸ್ ಅವು ಪೂರ ಅವಳು ಮ್ಯಾನುಫ್ಯಾಕ್ಚರ್ ಆ ಜೋಕುಲ್ನ ಕೈಟೆ ಮಲ್ಪ ಒಂದು ಚೇತನ ಬಾಲ ವಿಕಾಸ ಕೇಂದ್ರಡು ಜೋಕ್ಲೆ ಕಲ್ಪನಂಚಿನ ಮಾತಾ ಅವಕಾಶ ಅಲ್ಲ ಜೋಕುಲನ್ನು ಪಂಡ ಅಕ್ಕಳು ಸಾಧಾರಣ ಜೋಕುಲತ್ತು ಅಕ್ಲೆಗೆ ಕಲ್ಪವನಿ ಪಂಡ ಒಂಜಿ ಸವಾಲದ ವಿಷಯ ಅಂಚಿನ ಆ ಸವಾಲನ್ನು ಎದುರಿಸಾದು ಕಲ್ಪವನಂಚಿನ ಮಾತಾ ವ್ಯವಸ್ಥೆಯಲ್ಲಿ ಉಂಡು ಪಂಡರು ಈತ ಈ ಶಾಲೆದ ಅಭಿವೃದ್ಧಿಗೆ ಬಡೋದು ನಿಕ್ಕಲು ಶ್ರಮ ವಹಿಸೊಂದುಲ್ಲರು ನೆಕ್ ದಾದಾಪುರ ನಿಕ್ಕಲು ಯೋಜನೆ ಪಾಡೊಂದಾರು ದಾದಾಪುರ ಬೇಲೆ ಮಂತದಾರು ನಮ್ಮ ಈ ಸೇವೆ ಮಲ್ಪೋಡು ಪಂಡದಾನಾಗ ನಮ್ಮ ವಾ ರೀತಿಯ ಮಲ್ಪನೊಂದು ಒಂಜಿ ಸುರು ನಮ್ಮಟ ಒಂಜಿ ಆಲೋಚನೆ ಇತ್ತು ಆ ಆಲೋಚನೆದ ಪ್ರಕಾರ ನಮ್ಮ ಸುರುಕು ನಮ್ಮದೇ ತೊಂಡ ಯುವಶಕ್ತಿ ಪಂಡ ನಂಗೆ ಓಲು ತಿಕ್ಕುಡು ಪಂಡ ಒರಿ ನೀಂಚ ನಾಡೊಂದು ಪೋಯರೆ ನಂಗೆ ನಮ್ಮ ಟೈಮ್ಲ ನೆಕ್ಲ ಭಂಗ ಹಾಕುಡು ಐಕೋಸ್ಕರ ನಮ್ಮದಾದಂದು ಮಲ್ತ ಪಂಡ ನಮ್ಮ ಶಾಲೆನದೇ ತೊಂಡ ಸ್ಕೂಲ್ ನಮ್ಮ ಸ್ಕೂಲ್ಗೂ ಪಂಡ ಒಂಜಿ ಸ್ಕೂಲ್ಡು 500-800 ಜೋಕ್ಲುಲ್ಲೇರು ಅಕ್ಲು ಯುವಶಕ್ತಿಲು ಇಂದಿನ ಮಕ್ಕಳೇ ಮುಂದಿನ ಪ್ರಜೆಗಳು ಪಂಡ್ಲೆಕ್ಕನೆ ಐಕೋಸ್ಕರವಾದ ನಮ್ಮ ಶಾಲೆನ ಸೆಲೆಕ್ಟ್ ಮಾಡ್ತದೆ ಆ ಶಾಲೆಗೆ ಬೋದು ನಮ್ಮ ಶಾಲೆಡ ಜೋಕ್ಲೆಗ್ ಆ ಒಂಜಿ ಬಾಲ ವಿಕಾಸ ಕೇಂದ್ರದ ಒಂಜಿ ವಿಡಿಯೋ ಕ್ಲಿಪ್ ಉಂಡು ಆ ಹಿಡಿದು ಶಾಲೆಗೆ ಪೊಗ್ಗು ನಡೆದ ಹತ್ರ ಶಾಲೆಗೆ ಪಿದಾಯಿ ಬಾರ್ಪಿನ ಮುಟ್ಟ ಜೋಕುಲು ಪ್ರತಿಯೊಂದು ವಾವಾ ಕೆಲಸలను ಮಲ್ಪುವೇರು ಬೊಕ್ಕ ಏತೇತು ಪ್ರಾಯದಕ್ಲು ಉಲ್ಲೇರು ಪೂರ ಏಜ್ ದಕ್ ಜೋಕುಲ ಉಲ್ಲೇರು ಅಲ್ಪ ಪಣ್ಪುನ ಒಂಜಿ ವಿಡಿಯೋನು ನಮ್ಮ ಜೋಕ್ಲೆಗ್ ಮನ ಮುಟ್ಟಲೇಕ ತೋಜ್ಪಾತು ಬೊಕ್ಕ ಹಿಡಿದು ಬೊಕ್ಕ ನಮ್ಮ ಕೆಲವು ಬ್ರೋಚರ್ಸ್ ಮಲ್ತಿತ್ತ ಆ ಬ್ರೋಚರ್ಸ್ ನಮ್ಮ ಪೂರ ಜೋಕ್ಲೆಗ್ ಪೂರ ಅಲ್ಪ ಪಟ್ಟದ
ಐಡ್ದು ಬೊಕ್ಕ ಒಂದು ಈತ ನಮ್ಮ ಶಾಲೆಡ್ ಮಲ್ತ ಐಡ್ದು ಬೊಕ್ಕ ಕೆಲವು ಮಸ್ತ್ ರೆಸ್ಪಾನ್ಸ್ ಬರ್ತದೆ ಸ್ಕೂಲ್ ಹುಡ್ದು ಪಂಡ ಕೆಲವು ಸ್ಕೂಲ್ ಹುಡು ಬಂಡೇರು ನಮ್ಮ ಬೇತೆ ಬೇತೆ ಆಕ್ಟಿವಿಟಿ ಮಲ್ತೊಂದುಲ್ಲ ಇತ್ತೆ ಇಂಜಿನ ಪಂಡ ನಮ್ಮ ಪಿಕ್ಚರ್ಗೆ ಹೋಪ ನಮ್ಮ ಪಿಲಿಕೋಳಗೆ ಹೋಪ ಅಂಚಿನ ಟೈಮ್ ನಮ್ಮ ಒಂಜಿ ಪಿಕ್ನಿಕ್ ನಮ್ಮ ಒಂಜಿ ಆ ಸಂಸ್ಥೆಗೆ ಬರ್ತದೆ ಒಂಜಿ ದಿನತ್ತ ನಮ್ಮ ಪುರ್ತುನು ಆ ಜೋಕಲ್ನ ಒಟ್ಟಿಗೆ ಕಲೆವಣಿಯಲ್ಲಿ ಮಲ ಬರೋಲಿಯ ಪಂಪನ ಒಂಜಿ ಪ್ರಶ್ನೆನು ಕೆಲವು ಸ್ಕೂಲ್ ಎಂಕ್ಲೆಡ ಕೇಂಡೇರು ನನ್ನ ಕೆಲವು ಸ್ಕೂಲ್ ಪಂಡೇರು ನಮ್ಮ ಬರ್ಪಿನ ವರ್ಷ ನಿಕ್ಲು ಬಲೆ ಈ ವರ್ಷ ಪಂಡ ಎಕ್ಸಾಮ್ ಟೈಮ್ ಎಂಕ್ಲೆ ಒಂಚೂರು ಕಾಲಾವಕಾಶ ಕಡಿಮೆ ಉಂಡು ಬರ್ಪಿ ವರ್ಷ ನೇಡದ ಹೆಚ್ಚ ನಮ್ಮ ನಿಕ್ಲಿಗೆ ಸಪೋರ್ಟ್ ಮಲ್ತದು ಎಂಕಲೆಡ್ದ ಹತ್ರ ಎಂಕಲ್ನ ಜೋಕಲ್ದ ಹತ್ರ ತನು ಮನ ಧನ ಸಹಾಯ ನಮ್ಮ ಮಲ್ಪುವ ಆ ಜೋಕ್ಲೆಗ್ ಪಂಡದ ಮಸ್ತ್ ಟೀಚರ್ಸ್ ನಕ್ಲೆ ಎಂಕ್ಲೆಗ್ ಪ್ರಾಮಿಸ್ ಮಲ್ದೇರ ನಮ್ಮ ಏರಿಯಾಡ್ ಒಂದು ಇತ್ತು ನಮ್ಮ ಸ್ಕೂಲ್ದ ಬಗ್ಗೆ ಆಡ್ ಬಕ ನಮ್ಮ ನೆಕ್ಸ್ಟ್ ಚಾಯ್ಸ್ ದಾದಂತ ಪಂಡ ನಮ್ಮ ಹಾಸ್ಪಿಟಲ್ ಒಂದು ಮಲ್ತ ನಮ್ಮ ಹಾಸ್ಪಿಟಲ್ ನಮ್ಮ ಕನಚೂರು ಹಾಸ್ಪಿಟಲ್ ಬೊಕ್ಕ ನಮ್ಮ ನಿಟ್ಟೆ ಇಂಚ ನಮ್ಮ ಕೆಲವು ಹಾಸ್ಪಿಟಲ್ದ ಕೆಲವು PR ಓನಕ್ಲೇನು ಸೂಪರಿಂಟೆಂಡೆಂಟ್ಲೇನು ಪಾತಿರ್ದು ಅಕ್ಲೆಡ ನಮ್ಮ ಶಾಲೆದ ಬಗ್ಗೆ ಮನವರಿಕೆ ಮಲ್ತದ್ದು ಅಕ್ಲೆಗೆ ನಮ್ಮ ಬ್ರೋಚರ್ಸ್ ಕೊರ್ದು ಮುಖ ನಮ್ಮ ಕೆಲವು ಲೋಕಲ್ ಡಾಕ್ಟರ್ಸ್ ನಕ್ಲಡ ಪಾತಿರ್ದು ಪಂಡ ಅಕ್ಲೆಗ್ಲ ಇಂಚ ಬ್ರೋಚರ್ಸ್ ಕೊರ್ತದೆ ದಯ ಪಂಡ ಅಕ್ಲ ಇರ್ಲ ಬರ್ಪೇರಿ ಇಜಿಂದ ನಕ್ಲ ನೇವರ್ ಇರ್ಲ ಉಪ್ಪೇರಿ ಅಡೆ ಬರ್ಪು ನಕಲ್ನ ಅಂಚ ವಾವಾ ರೀತಿ ನಮ್ಮ ಪಬ್ಲಿಸಿಟಿ ಮಲ್ಪೇರ ಹಾಕೊಂಡು ಐನ್ಲ ಮಲ್ತ ಐಡ್ದು ಬೊಕ್ಕ ನನ್ನ ನೆಕ್ಸ್ಟ್ ಪಂಡ ನಮ್ಮ ಇಲ್ಲಿಲ್ಲೆಡೆಗೆ ಹೋದಲ ಮೌತ್ ಪಬ್ಲಿಸಿಟಿ ಪಂಡ ಇಲ್ಲಿಲ್ಲೆಡೆ ಹೋದಲ ನಮ್ಮ ಒಂಜಿ ಜನಕ್ಲೆನ ಒಂಜಿ ಸಂಪರ್ಕ ಮಲ್ತದು ಅಪ್ಪಗಾಕೇಂಡರ್ ಓ ಇಂಚಿನ ಒಂಜಿ ಶಾಲೆ ಉಂಡ ನಮ್ಮ ಇಲ್ಲದ ಬರಿಟ್ ಒಂಜಿ ಹುಡುಗಿ ಉಲ್ಲೆ ನಮ್ಮ ಒಂಜಿ ಜವಾನಿ ಉಲ್ಲೆ ಇಂಚ ನಂಗೆ ಮಸ್ತ್ ಶೋಕದ ಒಂಜಿ ರೆಸ್ಪಾನ್ಸ್ ಬರ್ತದೆ ಓಲು ಪೋಂಡಲ್ಲ ವಾ ರೀತಿ ಇಡಲ್ಲ ವಾ ಬೇಲೆಗಲ ಈ ಕಾರ್ಯಕ್ರಮ ನಂಗೆ ಇನಿಮುಟ್ಟಲ್ಲ ದಾಲ ಒಂಜಿ ಕುತ್ತೊಂದು ಬೈದಿಜಿ ಈ ರೀತಿ ನಮ್ಮ ಮಸ್ತ್ ಐಡ್ದು ಬೊಕ್ಕ ನಮ್ಮ ಜೋಕ್ಲೇನು ಒಂಜಿ ದಿನ ಒಂಜಿ ಅಕ್ಲೆಗ್ ಒಂಜಿ ಎಂಟರ್ಟೈನ್ಮೆಂಟ್ ಕೋರೋಡು ಪಂಡದು ಒಂಜಿ ನಮ್ಮ ಕೋಡೆ ಒಂಜಿ ಫಿಲ್ಮ್ಗಳೇ ತೊಂದ್ಪೋಯ ಹೊರಿ ಪಂಡದು ನಮ್ಮ ಸರ್ಜಿಕಲ್ ಸ್ಟ್ರೈಕ್ ದ ಫಿಲ್ಮ್ ಅವು ಆ ಜೋಕುಲು ಏತು ಖುಷಿ ಪಟ್ಟಾರ ಪಂಡ ಆ ಮೋಲನ್ನು ಪೂರ ತೂದು ಬಾರಿ ಒಂಜಿ ಖುಷಿ ಪಡೋದಿಲ್ಲ ನನ್ನ ಎಂಚ ಪಂಡ ಕೆಲವರಿಗೆ ಸಹಾಯ ಮಲ್ಪುಡು ಒಂದು ಮನಸ್ಸು ಉಪ್ಪುಂಡು ಅಂಡ ಅಕ್ಕಲ್ನ ಕೈಟ್ ದಾಲ್ ಒಪ್ಪುಜಿ ಯಾನ್ ಎಂಚ ಸಹಾಯ ಮಲ್ಪುಲೆ ಒಂಜಿ ಪ್ರಶ್ನೆ ಬರ್ಪುಂಡು ಇದು ಎಂಕಲ ಕಾರ್ಯಕ್ರಮ ತೂಪಾರು ಆಲೋಚನೆ ಮಲ್ಪೇರು ಬರೀ ಕಾಸೇ ಕೊರೋಡ ಅಂತ ಕಾಸದ ಸಹಾಯ ಅಂದತ್ತು ನಮ್ಮ ಮನಸ್ಸು ನಮ್ಮ ಪೋದು ಆ ಶಾಲೆಡ್ ಇತ್ತೆ ನಮ್ಮ ಒಂದು ವಾಲಂಟ್ರಿ ಅದು ರಿಟೈರ್ಡ್ ಅದು ಇಲ್ಲಾಡುಲ್ಲ ಅಜ್ಜಿ ನಕ್ಕ ಬೇಲಿಜ್ಜಿ ನಮ್ಮ ಪೋದು ಆ ಜೋಕಲ್ನ ಒಟ್ಟಿಗೂ ನಮ್ಮ ಆ ಪೊರ್ತುನು ಜೋಕಲ್ನ ಒಟ್ಟಿಗೂ ಸೇವೆ ಮಲ್ತದು ನಮ್ಮ ಚೂರು ಟೀಚರ್ಸ್ ಹೆಲ್ಪ್ ಮಲ್ತಿಲ್ಲಕಲ್ಲ ಹಾಪುಂಡು ಆ ಜೋಕಲೆಗೆ ಒಂಜಿ ದಾಲ ನಂಕು ಗೊತ್ತಿತ್ತಿನ ಕಲೆಯನ್ನು ಅಕ್ಕಲೆಗೆ ನಮ್ಮ ಕಲ್ಪಾದು ಕೊರೋಲಿ ಒಂಜಿ ನಂಗೆ ಒಂಜಿ ಡ್ರಾಯಿಂಗ್ ಗೊತ್ತುಂಡು ಅಥವಾ ಒಂಜಿ ಡ್ಯಾನ್ಸ್ ಗೊತ್ತುಂಡು ಈಗಿನ ನಂಕದಲ್ಲಿ ಒಂಜಿ ಪ್ರಿಪರೇಷನ್ ಮಲ್ಪಾರೆ ಗೊತ್ತುಂಡು ಅಂಚಿನ ವ್ಯವಸ್ಥೆ ನಮ್ಮ ಅಕ್ಕಲೆಗೆ ಮಲ್ತು ಕೊರೋಲಿ ಈ ರೀತಿ ನಮ್ಮ ಆ ಶಾಲೆಗೋಸ್ಕರ ಪ್ರಚಾರ ಮಾಡ್ತದೆ ಸರ್. ಚೇತನ ಬಾಲ ವಿಕಾಸ ಕೇಂದ್ರದ ಜೋಕುಲ ಸಗಾಯಕ ಬಡದು ದಾದಾಪುರ ಮನ್ಪೊಲಿ ಶಾಲೆಲೆಗ್ ಪೋದು ಎಂಚೆಂಚಿನ ಕಾರ್ಯಕ್ರಮ ಮಂತದ ಪಂಡದು ಶ್ರೀಯುತ ಸುರೇಂದ್ರ ಬೈಕುಲು ಇರು ತೆರಿಪಾಯರು ಇತ್ತ ಇಂದು ಅತ್ತಂದೆ ಆ ಶಾಲೆಡು ಬೇತೆ ರೀತಿಯ ಅವಕಾಶಲ್ಲ ಉಂಡು ಅಂಚಿನ ದಾದಾಂಡಲ ಕಾರ್ಯಕ್ರಮಗಳನ್ನು ಪಾಡುನಂಚಿನ ಯೋಜನೆಯಲ್ಲಿ ನಿಕುಲು ಆಲೋಚನೆ ಮಂತದಲ್ಲ ಸರ್ ಇಂಚ ಮಲ್ಪುನಂದಾಂಡ ನಮ್ಮ ಇತ್ತೆ ಕೆಲವು ಬರ್ತ್ಡೇ ಒಂದು ಒವ್ಲ ಸೆಲೆಬ್ರೇಷನ್ ಇತ್ತಿಂಡ ನಮ್ಮ ಪಿದಾಯ್ ಪೋದು ಮೋಜು ಮಸ್ತಿ ಮಲ್ತದು ಕಾಸು ಖರ್ಚು ಮಲ್ತದು ನಮ್ಮ ಬರ್ಪ ಅಂಚಿನ ಕಾಸನ್ನು ಆ ಜೋಕಲ್ನ ಒಟ್ಟಿಗೆ ಸೆಲೆಬ್ರೇಟ್ ಮಲ್ತದು ಆ ಜೋಕಲ್ನ ಒಟ್ಟಿಗೆ ಒಂಜಿ ನಮ್ಮ ಒಂಜಿ ಗಂಟೆದ ಪೊರ್ತುನು ಅಕ್ಲೆಗೋಸ್ಕರ ಕೊರ್ದು ಅಕ್ಲೆಗೆ ಒಂಜಿ ಗೇಮ್ಸ್ ಎಂಟರ್ಟೈನ್ಮೆಂಟ್ ಮಲ್ತದು ಒಂಜಿ ಮ್ಯೂಸಿಕ್ ಪಾಡ್ದು ಒಂಜಿ ಶೋಕ್ ಡ್ಯಾನ್ಸ್ ಮಲ್ಪೇರು ಎತ್ತೋ ಜೋಕುಲು ಶೋಕ್ ಪದ್ಯ ಪೋಣೊಂದುಲ್ಲೇರು ಅಂಚಿನ ಮಾತ ಒಂದು ಮಲ್ಪೊಲಿ ಒಂದು ದಯ ಪಂಡ ಎನ್ನ ಸ್ವತಃ ಅನುಭವ ಏನ್ ಪಂಡ ಎನ್ನ ಬರ್ತ್ಡೇ ಇತ್ತಿನ 3 ಜನವರಿ 31 ತಾರೀಕಿಗೆ ಇತ್ತಿಂಡು ಎನ್ನ ಪುಟ್ಟದಿನ ದಿನ ಆನಿ ದಾದಾಂಡ ಪಂಡ ಆನಿ ಎಂಕಲ್ದ ಒಂದೊಂಜಿ ಕಾರ್ಯಕ್ರಮದ ಬಗ್ಗೆ ಯೂತ್ ಆಫ್ GS ಬೇಕಲು ಪಂಡೇರು ಅಂಚ ಎಂಕಲ್ ಆನಿ ದಾದ ಮಲ್ತ ಪಂಡ ಯಾನ್ ಆನಿ ಹಿಡ್ದೆ ಡಿಸೈಡ್ ಮಲ್ತೆ ಎನ್ನ ಪುಟ್ಟಿನ ಪರ್ಬನು ಪ್ರತಿ ವರ್ಷ ನನ್ನ ಎನ್ನ ಇಲ್ಲದ ಅತಿಥಿನಗಳ ಲೆಪರಿಜ್ಜಿ ಆ ಶಾಲೆಗೆ ಪೋದು ಮಲ್ಪು ನಂದು ಯಾನ್ ಆ ಶಾಲೆದ ಮೇಡಮ್ ಆಯಿನ ನೀತಾ ಮೇಡಮ್ ಪೋದು ಯಾನು ಕೇಂಡೆ ಐಕಾರ್ ಪಂಡೇರು ಓಕೆ ಈ ಮಲ್ಪು ಪಂಡೇರು ಅಂಚ ಎಂಕ್ ಫೆಬ್ರವರಿ 7ನೇ ತಾರೀಕಿಗೆ ಈ ಕಾರ್ಯಕ್ರಮವನ್ನು ಅವಳು ಮಲ್ಪೇರೆ ಎಂಕ್ ಟೈಮ್ ಕೊರಿಯೇರು ಆನಿ ಎಂಕ್ಲು ಈ ಕಾರ್ಯಕ್ರಮ ಮಲ್ತದ್ದು ಜೋಕ್ಲೆಗ್ ಪ್ರತಿಯೊಂದು ಜೋಕ್ಲೆಗ್ಲ ಒಂದೊಂಜಿ ಗೇಮ್ಸ್ ಮಾತ ಮಲ್ತದ್ದು ಐದು ಬೊಕ್ಕ ಐಟ್ ವಿನ್ನಾಯನಕ್ಲೆಗ್ ಬಹುಮಾನ ಪಟ್ಟದು ಅಂಚಿನ ಒಂಜಿ ಐದು ಬೊಕ್ಕ ಯಾನು ಎನ್ನ ಕೈಯಾರೆ ಒಂಜಿ 100 ಜೋಕ್ಲೆಗ್ ಯಾನು ಎನ್ನ ಕೇಕನ್ನು ತಿನ್ಪಾದೆ ಮನ್ಪುನು ಪಣಿಯರ ಒಂಜಿ ಆತ್ತೊಂಜಿ ಸಂತೋಷ ಹೊಂದುಂಡು ಅಂಚಿನ ಕ್ಷಣ ಎನ್ನ ಜೀವಮಾನಡು ಇನಿಮುಟ್ಟ ಎಂಕ್ ತಿಕ್ಕದಿಜ್ಜಿ ಪನ್ಪೆ ಯಾನು ಅಂಚಿನ ಒಂಜಿ ಖುಷಿ ಕೊರ್ತಿನ ದಿನ ಆ ದಿನ ಎಂಕ್ ಅಂಚಿನ ಅವೆಂದತ್ತು ನಿಕ್ಲು ನಿಕಲ ಇಲ್ಲದ ಕಾರ್ಯಕ್ರಮ ಇತ್ತನಲ್ಲ ಆ ಜೋಕಲ್ನ ಒಟ್ಟಿಗೆ ಪೋದು ನಿಕ್ಲು ಸೆಲೆಬ್ರೇಟ್ ಮಲ್ಪೊಲಿ ಆತ್ಮೀಯ ಬಂಧುಗಳು ಎಡ್ಡ ಉದ್ದೇಶಗಾದ ಶ್ರೀಯುತ ಸುರೇಂದ್ರ ಪೈ ಬೊಕ್ಕ ಶ್ರೀಮತಿ ಶ್ವೇತಾ ಸುರೇಂದ್ರ ದಂಪತಿಗಳು ತಂಕಲ್ನ ಸೇವಾ ಚಟುವಟಿಕೆಯನ್ನು ಮಂದೊಂದುಲ್ಲೇರು ಚೇತನ ಬಾಲ ವಿಕಾಸ ಕೇಂದ್ರ ಅಂದೊಂಜಿ ಅಕ್ಲೆಗೆ ಅವಕಾಶ ತಿಕ್ಕುದನು ಬದುಕಡು ಮಾತರೆಗಳ ಒಂಜತ್ತೊಂಜಿ ರೀತಿಯಲ್ಲಿ ಅವಕಾಶಗಳು ತಿಕ್ಕುದನಿಗೆ ಆ ಅವಕಾಶ ನಮ್ಮ ಎಂಚ ಉಪಯೋಗ ಮನ್ಪುನೆಟ್ಟು ನಮ್ಮ ಆ ಒಂಜಿ
ಸೇವಾ ಯೋಜನೆಗಳು ಪುಣತ್ರ ಬೇತೆ ಬೇತೆ ಯೋಜನೆಗಳು ಪುಡು ಅದೃಷ್ಟ ಪನ್ಪುನ ಮಾತ್ರೆಗಳ ಹೊರನೆ ಬರ್ಪುಜಿ ಅದೃಷ್ಟದ ಬಾಕಿಲು ಬರ್ತದೆ ನಮ್ಮ ಎದುರು ತಟ್ಟದು ಅಂತನಾಗ ನಮ್ಮ ಇನ್ನು ದೆರ್ತದು ಸ್ವಾಗತ ಮನ್ಪರ ತಯಾರದು ಪುಡು ಇಂಚನೆ ಐತೆ ಶ್ರೀಯುತ ಸುರೇಂದ್ರ ಪೈ ದಂಪತಿಗಳಿಗೆ ಒಂಜಿ ಎಲ್ಲ ಎಡ್ಡೆ ಸೇವೆ ಮನ್ಪುನಂಚಿನ ಅದೃಷ್ಟದ ಸೇವೆ ಬೈದರು ಆರೇ ಪಂಡಿತ ಅರ್ನ ಬರ್ತಡೇನು ಅರ್ನ ಹುಟ್ಟು ಹಬ್ಬನು ಆ ಜೋಕುಲೊಟ್ಟಿಗೆ ಆಚರಿಸಾಗ ತಿಕ್ಕಿನಂಚಿನ ಖುಷಿ ಅವು ಬೇತೆ ವಾನ್ ಎಟ್ಲ ತಿಕ್ಕಣಲ್ಲ ಕಾಸ್ಕೊಂಡಲ್ಲ ಅಂಚಿನ ಖುಷಿ ತಿಕ್ಕುಜಿ ಒಂಜಿ ಅನಾಥ ಜೋಕುಲು ಒಂಜಿ ಬುದ್ಧಿಮಾಂದ್ಯ ಜೋಕುಲು ಅಂಗವಿಕಲ ಜೋಕುಲು ಮಕ್ಕಳೊಟ್ಟಿಗೆ ಒಂಜಿ ಗಂಟೆದ ಪರಿಸರಡು ಆ ಕಳೆ ಒಂದು ಅಕ್ಳಿಗೆ ಒಣಸ್ಕೊಂಡ ಅವು ಒಂಜಿ ಆತ್ಮ ತೃಪ್ತಿದ ಕೆಲಸ ಇಂಚಿತ್ತಿನ ಎಡ್ಡೆ ಕೆಲಸ ಮಾತ್ರೆಗಳ ಮನ್ಪೊಲಿ ಅವಕಾಶ ಇನ್ನಕ್ಕೆ ಮಾಡೋದು ಏತಲ ಉಂಡು ಈ ಒಂಜಿ ಚೇತನ ಬಾಲ ವಿಕಾಸ ಕೇಂದ್ರಕ್ಕೆ ಸಹಾಯ ಮನ್ಪುನಂಚಿನ ಮನಸ್ಸಿತ್ತಿನಕ್ಲಿಗೆ ಅಕ್ಕಲ್ನ ಖಾತೆ ಸಂಖ್ಯೆ ಮೂಲೆಂಕುಲು ಕೊರೊಂದುಲ್ಲ ಆ ಖಾತೆ ಸಂಖ್ಯೆಗೆ ನಿಖಲ್ನ ದದಾಡಲ ಸಹಾಯ ಇತ್ತನಾಡ ಐನು ಕಡಪಡಿಯಲ್ಲ ಅವು ಜೋಕುಲ್ನ ಅಭಿವೃದ್ಧಿಗೆ ಅದು ಉಪಯೋಗ ಆಪುಡು ಜೋಕುಲ್ನ ಶಿಕ್ಷಣಗೂ ಅದು ಉಪಯೋಗ ಆಪುಡು ಶ್ರೀಯುತ ಸುರೇಂದ್ರ ಬೊಕ್ಕ ಶ್ರೀಮತಿ ಶ್ವೇತಾ ಸುರೇಂದ್ರ ಪೈ ದಂಪತಿಯಲ್ಲ ಈ ಒಂಜಿ ಸೇವಾ ಯೋಜನೆದ ಆ ಕಾರ್ಯ ಉಂಡ ಐಕ್ ನಿಖುಲ್ ಮಾತ ಕೈ ಜೋಡಿಸ ಇದಕ್ಕೆ ಆಪುಡು ಪಣದು ವಿನಂತಿ ಬಂತೊಂದು ಇಂಚಿತ್ತಿನ ಎಡ್ಡೆ ಸೇವಾ ಚಟುವಟಿಕೆಯನ್ನು ಮನ್ಪುಣಂಚಿನ ಶ್ರೀಯುತ ಸುರೇಂದ್ರ ಪೈ ದಂಪತಿಗಳಿಗೆ ಮಾತಾ ವೀಕ್ಷಕ ಬಂದುಲ್ಲ ಪರವಾದ ಸೊಲ್ಮೆ ಸಂದ ಒಂದುಲ್ಲ ಸೊಲ್ಮೆಲು ಶ್ರೀಯುತ ಸುರೇಂದ್ರ ಪೈ ದಂಪತಿಗಳಿಗೆ